ಬಂದಲೆ ನಮಸ್ಕಾರ ಮಾತ ಎಂಚೊಲ್ಲಾರು ಏನಂತೂ ಸೌಖ್ಯವಾದಿಲ್ಲ ನಿಗುಲ್ಲ ಸೌಖ್ಯ ಅಂದ ಎನ್ನುವೆ ಇನಿ ಈ ರೀತಿ ವೇಷ ಪಾಡೊಂದು ಒಡೆ ಪಿದಾಡ್ದೆ ಪಂಡ ನಂಗೆ ಒಂಜಿ ಕುಡ್ಲಾಡು ನನ್ನ ಬೈಕ್ ಬೋಡನಂತ ಅಸಸರೀಸ್ ಪರುಂಡು ಅಂಚ ಯಾನು ಕುಡ್ಲ ಪೋಯಿ ಎಂದು ಇತ್ತೆ ಪಿದಾಡೊಂದಿಲ್ಲ ನಮ್ಮನ್ನ ತುಳುಟು ಮೋಟೋ ಬ್ಲಾಗ್ ಮಲ್ಪನಾಗ್ಲು ಒಂಜಿ 2 ಜನಲ್ಲಿರೋ ಎನ್ನುವೆ ಬಕ್ಕ ಏರ್ಲೆಜ್ಜಿರ ಅಂಚ ಮೋಟೋ ಬ್ಲಾಗ್ಲ ಶುರು ಮಲ್ಪುಗ ಅಂದು ಯೋಚನೆ ಮಲ್ತದು ಆ್ಯಕ್ಚುಲಿ ನಡೆದು ಮಲ್ತೋ ಇತ್ತೆ ನಾನು ನನ್ನ ಕರಾವಳಿ ಬ್ಲಾಗ್ಸ್ ಕನ್ನಡ ಇಪ್ಪನಾಗ ಏನು ಮಲ್ತೋ ಇತ್ತೆ ತುಳು ಆಯ್ಬಕ್ಕ ಒಂದನ್ನ ಫಸ್ಟ್ ಮೋಟೋ ಬ್ಲಾಗ್ ನಮ್ಮ ಕುಡ್ಲಾಡಿ ಇಪ್ಪನ ಅಂಚಿತ್ನ ಒಂಜಿ ಅಸ್ಸರೀಸ್ ಶಾಪ್ ಪೋಂದುಲ್ಲೆ ತುಕ ಪೋದೊಲ್ದು ಅದು ಮತ್ತೆ ತಿಕ್ಕೊಂಡು ಗೊತ್ತುಜಿ ಅಂಚ ಪಿದಾಡ್ದೆ ಬಲೆ ನಾವು ಫೋನಾಗ ಪಾತಿರ ಹತ್ತಿರ ಒಂದೇ ಪೋಯಿ ಬಂದು ನಾವು ಪಿದಾಡ್ದಿತ್ತೆ ಗಾಡಿ ಪೋಂದಿಲ್ಲ ಮಾತಾ ಲ್ಯಾಂಗ್ವೇಜ್ ಇಡ್ಲ ಮೋಟೋ ಬ್ಲಾಗಿಂಗ್ ಉಂಡು ಬಟ್ ನಮ್ಮನ್ನ ತುಳು ಟು ಮೋಟೋ ಬ್ಲಾಗಿಂಗ್ ಇಚ್ಚಿ ಬೇಗ ನಮ್ಮ ತುಳುಟ್ಲ ಮೋಟೋ ಬ್ಲಾಗಿಂಗ್ ಮಲ್ದವಲ್ಲಿ ನಾನೇ ಮಲ್ತನಿಗೆ ಸಪೋರ್ಟ್ ಮಲ್ಪ ಯಾರ ಅಂಚ ನಮ್ಮ ಮೋಟೋ ಬ್ಲಾಗಿಂಗ್ಲ ಮಲ್ಪುಗ ಅಂದು ಇಂಚೆಲ್ಲ ನಮ್ಮ ತಿರ್ಗೊಂದಿಪ್ಪ ಬೇಗ ಪಂಡ ಎನ್ನ ಫುಡ್ ಮುಡಿಯ ಟ್ರಾವೆಲ್ ಏನು ಕೆಲ ಮಟ್ಟ ಟ್ರಾವೆಲ್ ಪ್ಲೇಸಸ್ ಮತ್ತು ಪಾಡೊಂದಿಪ್ಪೆ ಟೂರಿಸ್ಟ್ ಪ್ಲೇಸಸ್ ಅವಡು ಅಂಚಿತ್ನ ದೇವಸ್ಥಾನದ ಬಗ್ಗೆ ಬರ ಮಾಹಿತಿ ಕೊಡೊಂದಿಪ್ಪೆ ಅಡಿಗೆ ಫೋನಾಗ ಇಂಚಿತ್ನ ಒಂಜಿ ಬ್ಲಾಗ್ಲ ಹಾಕೊಂಡು ಪೋಪ್ನ ಸಾದಿ ಅವಾರ್ಡು ಇದು ನಾವು ಫೋನ್ ಅಂತೆ ಹತ್ತಿರ ಒಂದು ಪೋಲಿ ಎತ್ತ ಬಂದು ಒಂಜಿ ಯೋಚನೆ ಬರ್ತನೆ ಅಂಚ ನಮ್ಮ ಮೋಟೋ ಬ್ಲಾಗಿಂಗ್ ಶುರು ಮಲ್ಪುಗ ಪಂಡದು ಒಂಜಿ ಪ್ಲ್ಯಾನ್ ಮಲ್ತದು ಕೋಡ ರಾತ್ರಿ ಆ್ಯಕ್ಚುಲಿ ಪ್ಲ್ಯಾನ್ ಆಯ್ನ ಇನಿ ಇಂಕೊಂಚೂರು ಕುಡ್ಲ ಉಪಾಯರೆಲ್ಲ ಇತ್ತಂದು ಅಂಚ ಮೋಟೋ ಬ್ಲಾಗಿಂಗ್ ಮಲ್ತೊಂದೇ ಪೋಯಿ ಎನ್ನ ಬೆಲೆ ಹಾಪುಂಡು ಅಂಚ ನಿಗಲೆಲ್ಲ ಅಂತ ಪಾತಿರ ಒಂದು ಪೋಯ್ಲಕ್ಕೆಲ್ಲ ಹಾಪುಂಡು ಪಂಡದು ಯೋಚನೆ ಮಲ್ತೀನಿ ದಯ ಮಲ್ತದ್ದು ಕಮೆಂಟ್ ತೆಗಿಪಲ್ಲೆ ಏರಿಗೆ ಮತ್ತೆ ಈ ಮೋಟೋ ಬ್ಲಾಗಿಂಗ್ ಇಷ್ಟ ಉಂಡು ಪಂಡದು ಅಂಚನೆ ನಮ್ಮ ಚಾನಲ್ದು ಮೋಟೋ ಬ್ಲಾಗಿಂಗ್ ಕಂಟಿನ್ಯೂ ಮಲ್ಪೋಡ ಮತ್ತು ಈ ಒಂಜಿ ವಿಡಿಯೋಗೆ ಉಂತಬೋಡ ಪಣ್ಣ ಇಲ್ಲ ಕಮೆಂಟ್ ಮಲ್ಪಲಿ ಮಾತ ಭಾಷೆಲಿ ಇಪ್ಪರಬಹುದು ನಮ್ಮ ಒಂಜಿ ತುಳುಟ್ಲ ಇತ್ತುಂಡ ತುಳುತ ಮೋಟೋ ಬ್ಲಾಗಿಂಗ್ಲ ಒಂತ ತೂಪೇರು ಅಂಚ ನಗೆ ಒಂದು ಖುಷಿ ಆಪನೊಂದು ಆ ಮೋಟೋ ಬ್ಲಾಗಿಂಗ್ ಹೆಂಗೆ ಗೊತ್ತಿತ್ಲಕ ನಮ್ಮನ್ನ ಶಟರ್ ಬಾಕ್ಸ್ ಸಚಿನ್ ಶೆಟ್ರ್ ಮಲ್ತೊಂದುಲ್ಲೇರು ಒಬ್ಬನ ಬೇತೆ ಏರ್ಲ ಗೊತ್ತುಜಿ ಬೇತೆ ಏರ್ ಮಲ್ತೊಂದುಲ್ಲೇರು ಪಂಡದು ಏರ್ ಮಲ್ಪಾಡು ಮಾತಾಡಿಲ್ಲ ಸಪೋರ್ಟ್ ಮಲ್ಪಲಿ ಮಾತಾ ಲ್ಯಾಂಗ್ವೇಜ್ ಲಕ್ಕನೆ ನಮ್ಮನ್ನ ತುಳು ಲ್ಯಾಂಗ್ವೇಜ್ಲ ಯೂಟ್ಯೂಬ್ ಒಂಜಿ ಮಿತ್ತು ಬರೋಡು ನಮ್ಮ ತುಳು ಯೂಟ್ಯೂಬರ್ ಸುಳ್ಳಿರು ಬಟ್ ಸಪೋರ್ಟ್ ಯಾವೊಂದಿಜ್ಜಿ ನಲ್ಲ ಸಪೋರ್ಟ್ ಮಲ್ಪೋಡು ಹಾಕೊಂಡು ನಲ್ಲ ಮಸ್ತ್ ಸಪೋರ್ಟ್ ಮಲ್ಪಲಿ ಅಂಚನೆ ಮಾತ ನಮ್ಮನ ಒಂಜಿ ತುಳುತ ಯೂಟ್ಯೂಬರ್ನಾಗಲ್ಲ ಒಂಜಿ ಗ್ರೂಪ್ ಕ್ರಿಯೇಟ್ ಆವಡು ಗ್ರೂಪ್ ಕ್ರಿಯೇಟ್ ಆದ ಒಟ್ಟು ಸೇರ್ಲಕ್ಕ ಆವೋಡು ಇತ್ತೆ ಕನ್ನಡ ತೂವಲಿ ಮಾತ ಸೇರಿದು ಫ್ಯಾನ್ ಫೆಸ್ಟ್ ಪಂಡ್ ಪೂರ ಮಲ್ಪೇರು ಅಗ್ಲಗ್ಲಿ ಪೂರ ಮಲ್ಪೇರು ಫ್ಯಾನ್ಸ್ ಮೀಟಪ್ ಪಂಡ್ ಪೂರ ಮಲ್ಪೇರು ಅಂಚನೆ ನಮ್ಮಲ್ಲ ಮುಲ್ಲೊಂಜಿ ತುಳುಟು ಮತ್ತ ಮೀಟಪ್ ಮಲ್ಪುನ ಒಂಜಿ ಮಲ್ಲ ಮಟ್ಟದ ಪ್ರೋಗ್ರಾಮ್ ಮತ್ತ ಆವಡು ಪಂಡ ಒಂಜಿ ಆಶಯ ಐಕ್ ಮಾತದಾದ ಬೋಡು ನಿಗಲ್ನ ಸಪೋರ್ಟ್ ಬೋಡು ಯೂಟ್ಯೂಬ್ಡು ತುಳುವೇರ್ನ ವೀಡಿಯೋಸ್ ಮತ್ತ ಒಂದು ಎಡ್ಡೆ ರ್ಯಾಂಕಿಂಗ್ ಬರ್ತಂದ ಅಂಚನೆ ಎಡ್ಡೆ ಟ್ರೆಂಡ್ ಮತ್ತ ಅಂಡ ನಂಗೆ ಒಂಜಿ ರೆಕಗ್ನೈಸ್ ದಿಕ್ಕೊಂಡು ಯೂಟ್ಯೂಬ್ಡು ಅಂಚ ನಮ್ಮನ ಭಾಷೆಗಳ ಒಂಜಿ ರೆಕಗ್ನೈಸ್ ತಿಕ್ಕಿಲಕ ಆಪುಂಡು ಪಂಪುನ ಒಂಜಿ ದೃಷ್ಟಿ ಆತೆ ನಿಗ್ಲು ಎಂಕೆ ಸಪೋರ್ಟ್ ಮಲ್ಪಲಿ ಯಾನೆ ಪನ್ಪುಜಿ ಏರ್ ನಮ್ಮನ ಯೂಟ್ಯೂಬರ್ಸ್ ಉಳ್ಳರ ತುಳುಟು ಮಾತೆ ರೆಗ್ಯುಲ ಸಪೋರ್ಟ್ ಮಲ್ಪಲಿ ಮಾತ ಬೋಡು ಬೇತೆ ಬೇತೆ ಭಾಷೆದಾಗಲು ಪೂರ ಎಕ್ಸ್ಪ್ಲೋರ್ ಮಲ್ಪೇರು ನಮ್ಮಲ್ಲ ಅಂಚನೆ ಎಕ್ಸ್ಪ್ಲೋರ್ ಮಲ್ಪೊಲಿ ಆಯ್ನಾತ ಎಕ್ಸ್ಪ್ಲೋರ್ ಮಲ್ಪುಗ ನಮ್ಮ ಪೊಲೀಸ್ ಪೂರ ಅಡ್ಡವಾಡೊಂದುಲ್ಲೇರು ಲಾರಿನ ಮಾತ್ರ ಪೋಯಿಲಾರನ್ ಮಾತ್ರ ಮುಟ್ರ ಹೊರೊಂದಿಚ್ಚೇರು ದಾಯಿ ಬಂಡ ಮೂಲ ಪುರ ಈ ಕಲ್ಲು ಮತ್ತೆ ಹೋಗ್ನಿ ರೋಡ್ ಹೆಚ್ಚದು ಕಲ್ಲು ಪೊಯ್ಯ ಪುರ ಅಂಚ ಅಡ್ಡವಾಡೊಂದುಲ್ಲೇರು ಇತ್ತೆ ಪೊಯ್ಯ ಉಂಡು ಹೆಜ್ಜೆಂಗೆ ಹೋಗ್ತಜಿ ಎನ್ನ ಸೋಪ್ದ ಸ್ಟಿಕ್ಕರ್ಸ್ ಖಾಲಿ ಆತನು ಅಂಚ ಸೀದಾ ಸ್ಟಿಕ್ಕರ್ಸ್ ಪ್ರಿಂಟಿಂಗ್ ಪೋಡು ಫೋನ್ ಮಲ್ತಂದ್ರೆ ಫೋನ್ ಪಿಕ್ ಮಲ್ತೊಂದಿಜ್ಜೇರು ನಾನು ಅವ್ಳು ಪೋದೆ ಪ್ರಿಂಟ್ ಮಾಡ್ಕೊಂಡೇ ಬರೋಡು ಯಾವಂಡ ಸೋಪದ ಮತ್ತು ಆರ್ಡ್ರ್ ಬರ್ತನಪ್ಪಗ ನನಗೆ ಸ್ಟಿಕ್ಕರ್ ಇಜ್ಜಿ ಪಂಡ ಕಷ್ಟ ಆಪುಂಡು ನಮ್ಮದಲ್ಲಿ ರ್ಯಾಕ್ ಪೂರ ಪಾರ್ಡ್ ಬಂದು ಯೋಚನೆ ಅಲ್ಪ ಒಂದು ಹೆಂಚ ಉಂಡು ಸೀಟಿನ ಪೂರ ಕಥ ಹೋಗ್ನಿ ದಾನೆ ಅವಲೊಂಜಿ ಪೊಲೀಸ್ ಮೂಲೊಂಜಿ ಪೊಲೀಸ್ ಬಾಯಿ ಪೊಲೀಸ್ ಸೇರಪ್ಪ ನಾ ಗಮ್ಮತ್ತಣ್ಣ ನಿಮ್ಗೆ ಒಂದೊಂದು ಏಪಲ್ಲಿ ಇಂಚನೆ ರೋಡ್ ಅಗೆಲ್ಲ ಒಂದೊಂದು ಏಪ ಫುಲ್ ಅಗೆಲ್ಲ ಆಪಣ ಗೊತ್ತುಜಿ ಮುಂದೆ ಪೋಯಣ್ಣ ಬೇಗ ಪೋ ಅಣ್ಣ ಪೋ ಒಂಜಿ ಆಯ್ಸ್ ಒಂತ ಓಟಕ್ಕೆ ಮಲ್ತೊಂದು ಪೋಡಾಪುಂಡೆಲ್ಲ ತೂದುಗುರ ಹೆಜ್ಜಿನದೆ ಇಂಚೆ ಬರ್ಪೇರು ರಪ್ಪಂದ ಗಾರ್ದಾಗಲು ಮತ್ತೆ ಇಂಚೆ ಬರ್ತಂಡ ದಾದಾಲ್ ಪರ್ಲ ಆಪಜಿ ಬೊಕ್ಕ ಬಸ್ನಾಗಲ್ಲ ಕೆಲ ಮತ್ತೆ ಓಟಕ್ಕೆ ಮತ್ತೆ ಇಪ್ಪುಂಡತ ಅಂತ ಇನ್ನು ತೂನಂತೆ ಪೋಡಾಪು ನಮ್ಮಲ್ಲ ಒಂಜಿ 5 ನಿಮಿಷ ಲೇಟ್ ಆದ ತೊಂದರೆ ಅರ್ಜೆಂಟ್ ಅಲ್ಪ ಬಲ್ಲಿ ದಾದ ಅನ್ಪಾರು ಅಂಚನೆ ಕೊಂಚ ಕಮೆಂಟ್ ತೆಗಿಪಲ್ಲ ಅವೇ ಕ್ಯಾಮ್ರಾದ
ಆ್ಯಂಗಲ್ ಎಂಚುಂಡು ಅಂಚನೆ ವಾಯ್ಸ್ ಕ್ಲಾರಿಟಿ ಮತ್ತು ಎಂಚುಂಡು ಅಂತ ಪಲ್ಲೆ ಹೆಂಗಿತ್ತು ಗೊತ್ತಾಗ್ಬಿಟ್ಟು ನನ್ನ ದಾದ ಗೊತ್ತಾಗಲ್ಲ ವಿಡಿಯೋ ಎಡಿಟ್ ಮಲ್ಪನಾಗಾನೆ ಅಂಚೆ ಒಂದು ಕಮೆಂಟ್ ತೆರಿಪಲ್ಲಿ ಅದನ್ನು ಆ್ಯಂಗಲ್ ಮೀನು ಚೇಂಜ್ ಮಾಡ್ಬೋಣ ಚೇಂಜ್ ಮಲ್ಪ ಒಂದು ವೇಳೆ ಕ್ಯಾಮ್ರಾ ಆ್ಯಂಗಲ್ ಮೀನು ಚೇಂಜ್ ಮಲ್ಪೋಡನ್ನ ಅಂದ ಚೇಂಜ್ ಮಲ್ಪಗ ಅಂದು ಮಂಡೇ ಚಾಪನೇ ಈ ನಂತೋಡು ವರ್ನಾಗ ಬಾ ಮೂರನೇ ಟ್ರಾಫಿಕ್ ಅಂದ ಪಣ್ಣತೆ ಟ್ರಾಫಿಕ್ ಬಂಡ ಮೂಲಿತ್ನ ಟ್ರಾಫಿಕ್ ಒಳ್ಳೆದ್ದಿದ ಅನ್ನ ದೇವರೇನೆ ಇಂಕ ಕುಡ್ಲು ಹಂಚಿ ಬರ್ಪನ ಅಂಡನೆ ಬೆಕ್ಕಸುಂಡು ದಾದ ಮಲ್ಪ ನೀ ಸೈಡ್ ಮತ್ತಂತೆ ಪೋಡ ಮಸ್ತ್ ಟ್ರಾಫಿಕ್ ಅದ ನೀ ಸೈಡ್ ಹೋಪ್ನಿ ಸೀದಾ ఒక ದಾದ ಮಲ್ಪಲ ಕಾಲೇಜಿ ವಾ ಮಂಗನ ಇಕ್ಲೊಂದು ಮಾರ ಶನಿ ಹತ್ನ ಇಕ್ಲು ಮಾತಲ ಒಂಜಿ ಅಮಸಾರ ಪಂಡ ದೇವರೇನೆ ಯಾರು ಒಂಚೂರು ಮೂವ್ ಮಲ್ಪೆ ಬಾ ತಾಂಡ್ರಿ ದಾನೆ ಅಂದು ಕೇಪಿಟಿ ಟ್ರಾಫಿಕ್ ತೋಳ ಬಯ್ಯ ಬರೋಡು ಏತು ಉದ್ದ ಟ್ರಾಫಿಕ್ ಇಪ್ಪುಂಡು ಓಲ್ವಲ್ ಬರ್ಪಾರ ಮಾರಾಯ ಯಾನೇ ಎನ್ನ ಡ್ರೈವಿಂಗ್ ಸರಿ ಇಜ್ಜ ಅದು ಬರ್ಪಾನ ಸರಿ ಇಜ್ಜ ಅರ್ಥ ಆಗ್ಜಪ್ಪ ಮಾತ ಎಂಕೆ ದಿಕ್ಕು ಮುಲ್ಪ ರೋಡ್ ಉಂಡೊಂದು ಪೋಪುನ ಇಜ್ಜಂದು ಗೊತ್ತುಜ್ಜಿ ಪೋದು ತೂಡು ನಾನು ಇತ್ತ ಪೋಪು ನೋಡಿ ಗೊತ್ತುಂಡ ಝೀರೋ ಗ್ರಾವಿಟಿ ಪಣದೊಂಜಿ ಈ ಬೈಕ್ ಅಸರೀಸ್ ಕಾರ್ ಅಸರೀಸಿದ ಪುರಂಡು ಶಾಪ್ ಒಂಜಿ ಚೈನ್ ನಾಡೊಂದು ಪೋಂದುಲ್ಲೆ ಗೊತ್ತುಜ್ಜಿ ಪೋಪುನ ಇಜ್ಜ ಮಂಡದು ಎಸ್ ಮೈನ್ ರೋಡ್ ಬತ್ತೆ ಮುಲ್ತೊಡು ಎಂಚೆ ಪೋಡು ಝೀರೋ ಗ್ರಾವಿಟಿ ಎಸ್ ಒಂದು ಝೀರೋ ಗ್ರಾವಿಟಿ ತೂಕ ಪೋದುಲೈ ಒಂದು ಆಯ್ತು ನಾನು ಕಾಲ್ ಮಾಡ್ತಿದ್ದೆ ಕಡೆ ಮೇಡಮ್ ಮಾತಾಡ್ತಿರ್ತೀರಿ ರೋನಿಂದ ಅನ್ನಂದು ಅದು ಏತ ಬಣ್ಣ ಪ್ರೈಸ್ ಬರ ಓಕೆ ಆ್ಯಕ್ಚುಲಿ ನೆಕ್ ಲೋಡ ಒಂದೇ ಪರ ಬಜದ ಹಾಂ ಹಾಂ ಒಂದು ಬುಷ್ಗ ಒಂದು ಡಬಲಾ ಒಂದು ಸಿಂಗಲ್ ಅದ ಲೆಂತ್ ಬರ ಬಟ್ ಒಂದು ಸಿಂಗಲ್ ಆಪ್ನತ ಸ್ಟ್ರೆಂತ್ ದಿಕ್ಕುಜ್ಜಿ ಓಕೆ ತೂಕ ಸಿಂಗಲ್ ಎಂಚಿನ ಇಜ್ಜಿಗೆ ಎಂಚ ಉಂಡು ತೂದು ಬೊಕ್ಕ ಏನಿರಡ ಇಟ್ಲ ಬರ ಪಾತಿರುವೆ ಆ್ಯಕ್ಚುಲಿ ನಂಗೆ ಬಡೇನ ಒಂಜಿ ಐಟಮ್ ತಿಕ್ಕಿ ಇಜ್ಜಿ ಫೈನಲ್ ಆದ ಒಂಜಿ ಕೀ ಪಂಚದ ಬತ್ತನ ಇತ್ತನೋಡತ ಅಂದು ಶೋಕುಂಡು ಸಾರಿ ಇತ್ತೆ ಕೂಡ ಒಂಜಿ ರ್ಯಾಪ್ ಮಲ್ಪ ಉಂಡು ಐಕ್ ಪಿದರ್ ಹೊಡಿತ್ತೆ ಮಲ್ಲಿಕಟ್ಟೆ ಬೋರ್ಡು ಮಲ್ಲಿಕಟ್ಟೆ ಒಂಜಿಂಡಿಗೆ ಅಡೆ ಪೋಯಿಂದು ಆಯ್ತು ಬೆನ್ನಂದು ಕೆಲವು ಬೇಲೆ ಉಂಡು ಪೂರ ಮುಗಿಪ ಒಂದೇ ಪೋಯ ಅಂದು ಮಲ್ಲ ಸಮಸ್ಯೆ ಮಂಡ ಈ ರೋನಿನಿಗೆ ಬೋಡ ಏನ ಜೊತೆ ಎಸ್ ತಿಕ್ಕುಜಿ ಆಫ್ಟರ್ ಮಾರ್ಕೆಟ್ ಮಸ್ತ್ ಬಣ್ಣ ಮಸ್ತ್ ದಾಲ ಇಜ್ಜಿ ಐತೆ ತೂಡು ಒಂಜಿ ಆ್ಯಕ್ಚುಲಿ ಎಂಕ್ ಬ್ಯಾಕ್ ರ್ಯಾಕ್ ಬೋಡಿತ್ತು ಆತ ಆರು ತೂಕ ರೆಡಿ ಮಾಡ್ಕೊರ ಆಪ್ನ ತೂಕ ಅಂತ ಬಂತೀರು ತೂಡು ಇಂಚಿನ ಅಂದು ಅದು ಓವೇ ಐಟಮ್ ಕೇಂಡಲ್ಲ ತಿಕ್ಕೊಂಡಿಜ್ಜಿ ಓಲ್ಲ ಮುಲ್ಪ ಇಜ್ಜಿಂದ ಓಲ್ಲ ಇಜ್ಜಿ ಇದೇವಂಡ ಏನು ಮಸ್ತ್ ತೂತೆ ಈ ಆನ್ಲೈನ್ ಪುರ
ಒಲ್ಪೊಲಿಜ್ಜಿ ಬಟ್ ಯೂಟ್ಯೂಬ್ ತೂನಾಗ ಒಂಜಿ ತಿಕ್ಕುಂಡು ಬಟ್ ಅವು ನಾರ್ತ್ ಇಂಡಿಯಾ ನಮ್ಮ ಅಡೆ ಮುಟ್ಟ ಐಕೋತಪ್ಪ ಅದ ಪಾಯರ ಆಪುಜಿ ಝೀರೋ ಗ್ರಾವಿಟಿದ ಶ್ರೇಯಸ್ ಉಳ್ಳೇದು ಆರೆಗ್ ಗಾಡಿದು ಮಸ್ತ್ ಖುಷಿ ಆಂಡು ಭಾರಿ ಶೋಕುಂಡು ಗಾಡಿ ಸೂಪರ್ ಚಾಯ್ಸ್ ಪೂರ ಒಂಡೇರು ಎಂಕ್ ಮಸ್ತ್ ಜನ ಬಂಡೇರು ಗಾಡಿ ಮಾತ್ರ ಭಾರಿ ಸೂಪರ್ ಉಂಡು ಏರು ಪಣಂದಿಪ್ಪಡು ಬಟ್ ನಮ್ಮ ದೆಪ್ಪು ನಾವು ಇಟ್ಲ ಯಾನ್ ಮಸ್ತ್ ಪೂರ ತೂದು ಸರ್ಚ್ ಮಲ್ತದು ಐನು ಒಂಜಿ ಐಟಮ್ ದೆಪ್ಪೆ ಹೋಗೋಣಲ್ಲ ಏನ ಬಿಡದಿ ಬಂದ್ಪೋಲಿ ಎಂಚ ಮಾರ ಐನೇ ತೂಂದಿಪ್ಪರು ಗೊತ್ತಿಲ್ಲ ಅಂದು ನಂಗೆ ಅದನ್ನ ಬೋರ್ಡ್ ಅಂಡ ಏನು ಕರೆಕ್ಟ್ ಅದು ತೂಡು ಐತ ಬಗ್ಗೆ ಕರೆಕ್ಟ್ ಅದು ಸ್ಟಡಿ ಮಲ್ತದು ಎರಡು ಪಕ್ಕ ಯಾನು ಐತ ಬಗ್ಗೆ ಯೋಚನೆ ಬರೋಗೋಪೆ ಸಿಗ್ನಲ್ಲ ಬೋರ್ದುಂಡು ಅಂತುಗ ಮೂಲು ಬ್ಯಾಟ್ರಿ ಕಾಳೆ ಅಂತ ತೋತನೆ ಅಜ್ಜಿ ನಾನು ಆನ್ ಮಲ್ತದು ಅಂದು ಎನ್ನ ಮಂಡೆಡು ಮೂವತ್ತು ರೂಪಾಯಿ ಅನ್ನ ಒಂಜಿ ಮಿಸ್ ಆಗುಂಡ ತಾಂತ ಒಂದುಲ್ಲೆ ಕ್ಯಾಮ್ರದ ಬ್ಯಾಟ್ರಿ ಖಾಲಿ ಆಗ್ತುಂಡು ಒಂಜಿ ಇತ್ತುಂಡು ಸ್ಪೇರ್ ಗೊತ್ತಾತಿತ್ತೆ ಐನು ಪಾಡ್ದು ಪಿದಾಡ್ನಿ ಇತ್ತೆ ನಂಗೆ ಶೋರೂಮ್ ದಡೆ ಪೋಡು ಒಂಚೂರು ಮಿರರ್ ಅಡ್ಜಸ್ಟ್ಮೆಂಟ್ ಉಂಡು ಬೊಕ್ಕ ಅಂಚನೆ ಒಂಜಿ ರೈನ್ ಕೋಟ್ ಬೊಕ್ಕ ಒಂಜಿ 3M ದಾಗಲ್ನ ಪಾಲಿಶ್ ಕೊಟ್ಟು ಬಂದಿತ್ತು ಫ್ರೀ ಅದು ಅವಳು ಕೊಡ್ತಿದ್ದೀರ ಅಲ್ಲ ಬ್ಯಾಲೆನ್ಸ್ ಉಂಡು ಒಯ್ಲು ಬಿಟ್ನಲ್ಲ ಫ್ರೀ ತಿಕ್ಕಿನ ಬಿಡ್ರವಲ್ಲಿ ಅಂಚ ಆಯ್ನು ದೆತ್ತಂದೆ ಪೋಯಿಂದು ಬೊಕ್ಕ ಬೊಕ್ಕ ಮಂಡವು ಮರತು ಹೋಪುಂಡು ಅಂಗ್ಲ ಮರತು ಹೋಪುಂಡು ಅಗ್ಲೇ ಮರತು ಹೋಪುಂಡು ಅದಕ್ಕೆ ಐನೊಂಜಿ 11 ಪೋಂಡ ಮಿರರ್ ಅಡ್ಜಸ್ಟ್ಮೆಂಟ್ ಲಾಸ್ಟ್ ಟೈಮ್ ಬಂದಿತ್ತೇನು ಮಲ್ಪೋಡೊಂದು ಸ್ಟಾರ್ಟಿಂಗ್ ದೆತ್ತ ನಾನೇ ಪಂತೇನು ಬಟ್ ಹೊರ ಪೋಯೇ ಮರತು ಹೋಯ್ತುಂಡು ಅಂಚ ಇನಿ ಪೋಡು ಪೂರು ಒಂಜಿ ಅಡ್ಜಸ್ಟ್ ಮಲ್ತ ಮರಡು ಆ್ಯಕ್ಚುಲಿ ಯಾನ್ ಸರ್ವಿಸ್ ಬರ್ತಾನೆ ಮೊಗಲ್ಡೆ ಮಲ್ಪವನಿ ಎಂದಿರು ಅಡ್ವೈಸರ್ ಎಂದಿರು ಮೆಕ್ಯಾನಿಕ್ ಹೆಂಗೆ ಈಗ ಪುತ್ರ ಗೊತ್ತಾಯ್ಜಿ ಪ್ರಶಾಂತ್ ಬಂದ ಸಾರಿ ಬಂದಿತ್ತ ಮರೆತು ಹೋಯ್ತು ನಿಂಗೆ ಶೋಕ್ ಮಲ್ತ ಇರ್ತಾರೆ ಖುಷಿ ಆಪನ ಒಂಜಿ ಬಂಡ ಆ ಗಾಡಿನ ಅಗ್ಲೆ ಕುಲ್ ತೂದು ಶೋಕ್ ಮಲ್ಪಿರ ಒಂದು ಖುಷಿ ಆಪನ ఒక ರೆಸ್ಪಾನ್ಸ್ ಇದು ನಮ್ಮಂತೂ ಈ ಕೂಡಲೇ ಬರ್ತಾ ರೆಸ್ಪಾನ್ಸ್ ಮಲ್ಪೇರು ದಾದಾ ನನಗೆ ಏನು ಹೇಳಿ ಬರ್ತದೆ ನಂಗೆ ಅಂಚೆ ಸರ್ವಿಸ್ ಬೋರ್ಡು ನಮ್ಮ ಗಾಡಿ ದೆಪ್ಪು ಬಟ್ ಸರ್ವಿಸ್ ಇಜ್ಜಿ ನಂಗೆ ವೇಸ್ಟ್ ಬಟ್ ಸರ್ವಿಸ್ ಎಡ್ಡೆ ಉಂಡು ಅಂಚೆ ಹೆಂಗೆ ಖುಷಿ ಆಪುಂಡು ಒಂದೇ ಒಂದು ರೀಸನ್ಗೋಸ್ಕರ ನಾನು ಸಾಯಿರ ಅದನ್ನು ಚೂಸ್ ಮಲ್ಪರ ಕಾರಣ ಏನು ಬರ್ತದೆ ಚಂದ್ರಹಾಸ ಮೆಕ್ಯಾನಿಕ್ನ ಬದಲು ಚಂದ್ರಹಾಸ್ ಮಾಡೋದು ಓಕೆ ಮೂಲ ಸಾಂಗ್ ಮತ್ತೆ ಮಾಡಿದೆ ನಾನು ಕಾಪಿರೇಟ್ ಬರ್ಕೊಂಡು ಬರ್ಪೆ ಸರ್ವಿಸ್ ಬರ್ಪೆ ಬಿಯರ್ ಉಂಡದ ಥ್ಯಾಂಕ್ ಯು ಇರತ್ತಾ ಸರ್ವಿಸ್ ಮದ ಥ್ಯಾಂಕ್ ಯು ಅದು ಇಜ್ಜಲ್ಲ ಇರೇ ಬೋರ್ಡು ನಮ್ಮ ಇತ್ತು ಫಸ್ಟಿಗೆ ಟಾಪ್ ಏತ್ ಪೋಲಿ ಮ್ಯಾಕ್ಸಿಮಮ್ ಏತ್ ಕಮ್ಮಿ ಮಂಡ 80 ಜುಲೈ 60 ತೊಂದರೆ ಜೊತಾ 60 ಕ್ರಾಸ್ ಮಲ್ತಿದ್ದಾನ ನಾನು 60 ಕ್ರಾಸ್ ಮಲ್ತಿದ್ದಿ 60 ಜುಲೈ ಇಲ್ಲ ತೊಂದರೆ ಜೊತೆ ಜನ ಓಕೆ ಸರಿ ಹಾಂ ಓಕೆ ಓಕೆ ಸರಿ ಆಪಣದ ಸರಿ ಸರ್ ಓಕೆ ಥ್ಯಾಂಕ್ಸ್ ಅಂಜನ ಬಾಯ್ ಓಕೆ ಒಂದು ಬೇಲೆ ಮುಗ್ಗಿಂಡು ನಮ್ಮ ಇತ್ತ ಜಸ್ಟ್ ಪೋದು ಡ್ರೈವ್ ಟು ಪಂಡುಂಡು ಇಂಬುಲೊಂಜಿ ಅಲ್ಪ ಪೋದು ಒಂಜಿ ಸ್ಟಿಕ್ಕರ್ ಮತ್ತೆ ಏತ್ ರೇಟ್ ಆಪಂದಾನೆ ಅದನ್ನು ಕತೆ ಕೇಂಡದ್ದು ಬರ್ಕ ಮೂಲೆ ಒಲ್ಲ ಪಂಡರಪ್ಪ ಈ ಬಸ್ ಒಂಜಿ ಅರ್ಜೆಂಟ್ ಆದ ಡ್ರೈವ್ ಟು ಉಂಡು ಕದ್ರಿ ಮೆಡಿಕಲ್ ಮೂಲುಂಡು ಡ್ರೈವ್ ಟು ಮೂಲುಂಡು ಡ್ರೈವ್ ತಿರ್ತು ಬಯಸಿದ ಸನ್ ನೆಕ್ಕೊಂಜಿಂದು ಮಲ್ಪಡುತ್ತೆ ಕಾರ್ಬನ್ ರ್ಯಾಪಿಂಗ್ ನಡಿಡೆಗೆ ಉಂತುಜೆ ಅವು ಸ್ಕ್ರ್ಯಾಚ್ ಅವನು ಹಿಡಿಯಗೆ ಬೇತಿಂಚಿನ ಅಲ್ಪಲ್ಲಿ ಚೂರ್ತು ಬರ ಏತೋ ಸರ್ ಅಂದಾಜು ಆಯ್ತಾ ಆ್ಯಕ್ಚುಲಿ ಈ ಸೈಲೆನ್ಸರ್ ಗೊಂಜಿ ಕಾರ್ಬನ್ ಫೈಬರ್ ರ್ಯಾಪ್ ಮಲ್ಪಗೆ ಬಂಡದು ಯಾಕೆ ಗಿಚ್ಚದು ಕ್ಲೀನ್ ಮಲ್ಪನ ಎಡ್ಡೆ ಹಾಪು ಹಾಂ ಮೆಲ್ಟ್ ಆಪಜಾ ಓಕೆ ಸೇಫ್ಟಿ ಇಪ್ಕೊಂಡು ಒಂಜಿ ಲುಕ್ ಎಡ್ಡೆ ಹಾರ್ಪಣತೆ ಎನ್ನ ಒಂಜಿ ಕರಾವಳಿ ಬ್ಲಾಗ್ಸ್ ಪಂಡದು ಅವು ತುಳುಟು ಮಲ್ತೊಂದುಲ್ಲೆ ಕೂಡ ಒಂಜಿ ಫುಡ್ ಮೀಡಿಯಾ ಟ್ರಾವೆಲರ್ ಪಂಡದು ಅವು ಕನ್ನಡಾಡು A few moments later. ಎಸ್ತುಲೆ ನನ್ನ ವರ್ಕ್ ಪೂರ ಮುಗ್ಗಿಂಡು ಒಳ್ಳೆ ಗಂಜಿ ಕಾರ್ಬನ್ ಫೈಬರ್ ರ್ಯಾಪಿಂಗ್ ಮಲ್ತೀನಿ ಬೊಕ್ಕ ಮುಲ್ಪ ನಮ್ಮ ಅಂಜಿ ಸ್ಟಿಕ್ಕರ್ ಬಾಡ್ದನು ಫುಡ್ ಮೀಡಿಯಾ ಕರಾವಳಿ ಬ್ಲಾಗ್ಸ್ ಮಾಡೋದು
ತೊಂದರೆ ಜಿ ಶೋ ಕಾಂಡು ಓಕೆ ನಮ್ಮ ಇಲ್ಲದ ಹಂಚಿಪಿದ ಅಡುಗ ಆ್ಯಕ್ಚುಲಿ ನಾನು ಇಡೀ ಒಂಜಿ ನಮ್ಮ ಇನ್ಸ್ಟಾಗ್ರಾಮ್ದ ID ಬಾರ್ಡ್ ಎಂದಿತ್ತೇನೆ ಬೊಕ್ಕ ಬೊಚ್ಚಂದಾಂಡು ಇಂಕ್ ರ್ಯಾಪಿಂಗ್ ಮಾತ್ರ ಮಸ್ತ್ ಇಷ್ಟ ಅಂಡು ಬಟ್ ಸ್ಟಿಕ್ಕರಿಂಗ್ ಆಚೊಂಜಿ ಇಷ್ಟ ಆತಿಜಿ ನಲ್ಲ ಅಂತೆ ಮಲ್ಲ ಬೋಡಿತ್ತುಂಡು ಬಟ್ ಒಂಜಿ ಪ್ರಾಬ್ಲಮ್ ಪಂಡ ಎನ್ನ ಫುಡ್ ಮೀಡಿಯಾ ಟ್ರಾವೆಲರ್ ಪಂಡ್ನ ವರ್ಡ್ ಮಲ್ಲ ಉಂಡು ಅಂಚದು ಜಾಗ ನಡಿಯಾಗಿ ಅರೇಂಜ್ ಮಲ್ಪೇರೆ ಮಲ್ತೇರ ಅಂಚ ಅದೊಂಚೂರು ಹೆಂಗೆ ಎಲ್ಲಿ ಅಂದು ತೋಜೊಂದುಂಡು ಬಟ್ ಎಲ್ಲಿ ಅಂಡು ದಯ ಪಂಡ ಕತ್ತಲು ಬರ್ತನೆ ಮಾತ್ರ ಗೊತ್ತಾಪನಿ ನಮ್ಮ ದಯಗೆ ಪಾಡ್ನಿ ಪಂಡ ಈಚೆ ನಮ್ಮನ್ನ ಪಿರಿಯಡ್ ಬರ್ತನಾಗ್ಲು ತೂವಡು ಒಂದು ನಮ್ಮ ನಂಜು ಅಡ್ವರ್ಟೈಸ್ಮೆಂಟ್ ಲಕ ಒಂಜಿ ಚಾನಲ್ ಉಂಡು ತೂಪೇರು ಸಬ್ಸ್ಕ್ರೈಬ್ ಆಪೇರು ಕೆಲವಾಗಲಿ ಬರ್ತದೆ ಒಂಜಿ ವೀಡಿಯೋಸ್ ತೂಪೇರ ಒಂದು ದೃಷ್ಟಿಗೋಸ್ಕರ ನಾವು ಪಾಡ್ನಿ ಅವು ಕರೆಕ್ಟಾಗಲಿ ವಿಸಿಬಲ್ ಆದಿಪ್ಪೋಡು ಬಟ್ ವಿಸಿಬಲ್ ಕರೆಕ್ಟ್ ಇಜ್ಜಿನ್ನ ಅಂಡ ನಾವು ಪಾಡ್ದವು ಪ್ರಯೋಜನ ಇಜ್ಜಿ ನಂತೋಡು ಇನ್ನೇ ನಂದು ಸೀದೆ ವರ್ತನಿ ಇಜ್ಜಿಂದ ಉಂತುದು ಕಾತು ಬರೋಡು ಅಬ್ಬ ತಾನೇ ಫ್ಯೂಲ್ ಇಂಡಿಕೇಶನ್ ಅವನೊಂದು ಪೆಟ್ರೋಲ್ ಇತ್ತನತ್ತ ಅವು ಅಂಚನೆ ಲಾಸ್ಟ್ ಒಂದು ಪಾಯಿಂಟ್ ಇಪ್ಪನಾಗ ಹೊರ ಇಂಡಿಕೇಶನ್ ಬರ್ಕೊಂಡು ಬರೋಣ ರೆಡ್ ಪಾಯಿಂಟ್ ಇತ್ತು ಆಟೋಮೆಟಿಕ್ ಇಂಡಿಕೇಶನ್ ಬರ್ತಂಡು ಕಪ್ಪ ಉಂಡು ರೆಡ್ ಪಾಯಿಂಟ್ ತೋಜಿ ಒಂದುಂಡು ಅವಳು ಉಂತ ಏನ ಜಾಗ ಅಂಚೆ ಇತ್ತಂಡು ಒಂಜಿ ಸೈಡ್ ವಾಲ್ದು ನಾನು ಪೆಟ್ರೋಲ್ ABS ಮಾತ್ರ ಮಸ್ತ್ ಹೆಲ್ಪ್ ಆಪುಂಡು ಒಂದು ಎಂಕ್ ರಡ್ಡು ಮೂಸತಿ ಆಂಡ ಅನುಭವ ಆಯ್ನ ಸಡನ್ ಅದು ಬ್ರೇಕಿಂಗ್ ABS ಮಸ್ತ್ ಹೆಲ್ಪ್ ಆಪುಂಡು ಓಕೆ ಮಾರ ಅಣ್ಣ ಓ ಅಣ್ಣ ಒಂದು ಚೂರು ಬುಡಣ್ಣ ಓಕೆ ನವನ ಇನ್ನಿತ ವಿಡಿಯೋ ಈತೆ ಆದಿತ್ತಂದು ಒಂದು ಎಲ್ಲಿಯ ರೌಂಡ್ ಹೋಗ್ತೀನಿ ಕುಡ್ಲಾಗ ರಿಯರ್ ನಮ್ಮ ರ್ಯಾಪಿಂಗ್ ಮಲ್ತೀನಿ ಅಂಚ ಶೋರೂಮ್ ಮತ್ತೊಂಜಿ ಪೂರ ಆಂಡು ಬೇಗ ಮತ್ತೆ ಅನ್ನ ಫುಲ್ ಮುಗಿಬತ್ತೆ ಹೋಗ್ಬೇಕು 100% ಬೇಲೆ ಆವಡೆಂಕ್ ಬಟ್ ಒಂಜಿ ಬೇಲೆ ಆಗ್ತಿಚ್ಚಿ ಆದ ಪಂಡ ಶೋರೂಮ್ ತಿಕ್ಕೊಂಚಿತ್ತು ನಾವು ಫ್ರೀ ಗಿಫ್ಟ್ ನಂಗೆ ತಿಕ್ಕಿದ್ನಲ್ಲ ಬೈಜ್ಜಿ ಎಲ್ಲಂಜಿ ಬರ್ಕೊಂಡು ತೋಣ ಸತಿ ಪನ್ಪೇರು ತೋಡು ಕೇನ್ನಾತ್ ಕೇಣ್ಣಿ ಆಗಲ ಕೇತ್ ಸತಿ ನಮ್ಮ ಈ ನಟ್ಟನಗಲಕ್ಕ ಹೋದಾಗಲ ಕೆಣೋ ನಿಪ್ಪೇರಾಗ್ಸಿ ಫಸ್ಟ್ ದಾದ ಕಮಿಟ್ಮೆಂಟ್ ಆತನ ಎನ್ನ ಹೆಂಕಂಚ ಕಮಿಟ್ಮೆಂಟ್ ದಾದ ಮಲ್ದನ ಏನು ಫುಲ್ಫಿಲ್ ಮಲ್ಪೊಡಿ ಹೆಚ್ಚಿನ ಎಂಕ್ಲಿಗೆ ಸಮಾಧಾನದ ಆಪುಜಿ ಕಣ್ಣ ನಿದ್ರೆ ಆರ್ಬುಜಿ ಓಕೆ ನಾವು ಪಾತೇರು ನಿತ್ತಂಡ ನಾವೆಲ್ಲ ಮಸ್ತ್ ಪಾತೇರು ಉಂಡು ಪೂರ ಇನ್ನೇ ಪಾತೇರಂದ ನೆಕ್ಸ್ಟ್ ಟೈಮ್ ದಾದ ಪಾತೇರು ನೀ ಆ ಥರ ಜಾಗ ಓಡತ್ತ ಓಕೆ ನಮ್ಮನ್ನ ಇನ್ನಿತ ವೀಡಿಯೋನು ವಿಡಿಯೋಗೆ ಎಣ್ಣೆ ಮಲ್ತಂದಿಲ್ಲ ನಾನು ನೆಕ್ಸ್ಟೊಂದು ವೀಡಿಯೋ ತಿಕ್ಕುವೆ ಒಂಜಿ ಎಡ್ಡೆ ಕಂಟೆಂಟ್ನ ಒಟ್ಟಿಗೂ ನಮ್ಮ ತುಳುಟೊಂಜಿ ಹೊಸ ವಿಷಯದ ಬಗ್ಗೆ ತೆರಿಪವನಂಚಿನ ಪ್ರಯತ್ನ ಮಲ್ಪೆ ನಿಗೆಲ್ಲ ಸಪೋರ್ಟ್ ಬೋರ್ಡು ಅಂಚನೆ ನನ್ನ ಏರು ಸಬ್ಸ್ಕ್ರೈಬ್ ಮಲ್ಪಂದೆ ವೀಡಿಯೋನ ತೊಗೊಂದುಲ್ಲಾರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಏರು ಹೊಸ ತೊಗೊಂದುಲ್ಲಾರ ನಿಗೆಲ್ಲ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಸಪೋರ್ಟ್ ತುಳು ಬ್ಲಾಗರ್ಸ್ ಓಕೆ ಥ್ಯಾಂಕ್ ಯು ಬಾಯ್ ನಮಸ್ಕಾರ.